ಹಾಯ್ ಮಾತ್ರಿಗಳ ಗುಡ್ ಈವ್ನಿಂಗ್. ಇನಿ ನಮ್ಮ ಹಾಯ್ ಇಜ್ಜ ನಾ ನಮಸ್ಕಾರ ತೂಪುನಂಚಿನ ಮಾತೆನ ಮೋಕಿದ ಬೆನ್ನರೆಗಳನ್ನ ನಮಸ್ಕಾರ. ಇನಿ ನಮ್ಮ ಕುಟುಂಬದಿಲ್ಲಾಗ ಪೋಂದುಲ್ಲ ಅಮ್ಮನ ನಿಗುಲು ತೂಲಿ ಮಸ್ತ್ ಕಾಡದು ಹಬ್ಬ ನಡೆದು ಬಚ್ಚಿನಿ ಅನೈಕರ ಅಪ್ಪ ವೀಡಿಯೋ ಮಲ್ಪುಗ ಅಂದು ವೀಡಿಯೋ ಮಂತಿಂದು ಎಂದು ಏನ ಮದರ್ ಇಂಡಿಯನ್ನ ಪಿರಾವುಡು ಕುಲ್ದೆ ಉಂತದು ನಡತೊಂದು ಬರೊಂದುಲೇರು ನೆಟೆ ನಮ್ಮನು ಏರ್ಕೊಂಡಲ್ಲ ಗೊತ್ತಾ ಒಂದು ಅಂಚ ಕಾಡದ ಪ್ಲೇಸ್ ನಿಗುಲು ತೂಲಿ ಹಳ್ಳಿ ಎಂಚಿನ ನಿಕಲ್ ತೂಲಿ ಪೇಟೆ ಹುಡುಗಿರ್ ಹಳ್ಳಿರ್ ಲೈಫ್ ಹುಡು ಇಂಚೆನೆ ಒಂದೊಂಜಿ ಪ್ಲೇಸ್ಗೆ ಮತ್ತಲ್ಲೇ ತೊಂದ್ಕೊಂಡ್ಪೇರೆ ಅಂಚನೆ ನಮ್ಮನ್ನು ಕಾಡಿದ ಬರೀಕಲೆ ತೊಂದು ಬೈದೆ ನಮ್ಮ ಏಪಲ್ಲ ದಾಯಿ ನಮ್ಮ BC ರೋಡೆ ಆಂಡ್ BC ರೋಡು ಕುಡ್ಲಾಗೆ ಪೋಪುನು ಇನಿ ಚೂರು ಡಿಫ್ರೆಂಟ್ ಪ್ಲೇಸ್ಗೆ ಪೋಕ ಬಂದು ನಮ್ಮ ರಡ್ ಜನ ಬೈದಿಂದೆ ನಿಕಲ್ ತೂಲಿ ಡಿಫ್ರೆಂಟ್ ಪ್ಲೇಸ್ಗೆ ಪೋಕ ಪಂಡತ್ತು ಬೈದಿನಿ ಕುಟುಂಬದ ಇನಿ ಭೂತಗತೆ ಕುಟುಂಬದ ಇನಿ ಭೂತಗಿನಿ ಅನ್ನಪ್ಪ ಪಾತ್ರ ನಿಜ್ಜೇರಿತೆ ಮುಕ್ಕಳು ಮತ್ತೆ ವೆಯ್ಟ್ ಮಂತೊಂದು ಉಪ್ಪೇರ ಅಮ್ಮ ಪಾತ್ರ ದಾಯಪಂಡ ಅಕ್ಕಲ್ ಕೆಲವಿರ್ನ ಕಾಲ್ ಮಂತ್ ಉಪ್ಪುನಾಗ ಡೈರೆಕ್ಟ್ ಆದ ಪನ್ಪೇರು ಎನ್ನ ಏರ್ಲಾಗ ಎನ್ಪುನೆ ಇತ್ತೆ ನಮ್ಮ ನಡ್ತೋಂದು ಪೋಂದುಲ್ಲ ನಿಕುಲ್ ತೂಲಿ ಮಾತ್ರ ಪ್ಲೇಸ್ ದಾಲ ಪನ್ಲೆ ಗೈಸ್ ಪ್ಲೇಸ್ ಒಂಜಿ ವಾವ್ ಫ್ಯಾಂಟಾಸ್ಟಿಕ್ ಪ್ಲೇಸ್ ನಿಕಲು ತೋಳಿಂದು ನಿಕಲು ಫಾರಿನ್ ಗತ್ತು ನಿಕಲಿತ್ತೆ ಪಿಕ್ನಿಕ್ಗೆ ಓಡನೆ ಪೋಲೆ ಆಣ ಅಂಚಿನ ಪ್ಲೇಸ್ ಉಂಡತೆ ತುಲೆ ಫುಲ್ ನಿಕಲಿಗೆ ತುನ ನೇಚರ್ ಫುಲ್ ಗ್ರೀನರಿಯೇ ತೋಜುಂಡು ಬೇತೆ ಉಲ್ಪಲ ತಿಕ್ಕುಜಿ ದಾಯಪಂಡ ಅಂಚಿನ ಪ್ಲೇಸ್ ಅಂದು ಮಾತ ಬೊಕ ನಮ್ಮ ಗಾಳಿ ನಮ್ಮ ದೆತ್ತೊನ್ ಮತ್ತೆ ಅವು ಶುದ್ಧವಾದುಪ್ಪುಂಡು ಇತ ನಮ್ಮ ಇಂಚಿನ ಅನ್ಫ ಬೇಲೆ ಪೊಪ್ಪ ಬರ್ಪ ಆ ಗಾಡಿದ ಸ್ಮೆಲ್ ಮಾತ ಉಪ್ಪುಂಡು ಅವು ಎಡ್ಡತ್ತೆ ಹೆಲ್ತ್ಗೆ ಇಂದು ಮಾತ ಆ್ಯಕ್ಚುಲಿ ಎಡ್ಡೆ ಹೆಲ್ತ್ಗೆ ನಿಗುಲು ತೂಲಿ ನೀಕೊಂದು ಶೋಕ್ ಮಂತ್ ಒಂದು ಸಾಂಗ್ ಪಾಡು ಇಲ್ಲಿ ನವಿಲಿ ಅಣ್ಣ ಎನ್ನ ಇರಲ್ಲ ವೀಡಿಯೋನ ಮನ್ಪುಜೇರು ಕೆಲವೇರು ಮಾತ ಏರಾಳೊಂಜಿ ಕೈತಳ್ಳು ಉಪ್ಪೇರು ವೀಡಿಯೋ ಮನ್ಪರೆ ಎನ್ನಮ್ಮ ವೀಡಿಯೋ ಮನ್ಪೇರು ಇಜ್ಜಿ ಅಣ್ಣ ಇತ್ತು ಅರ್ಜೆಂಟ್ ಅಂಚೆನ ವೀಡಿಯೋ ಮನ್ಪೇರ್ಲ ಟೈಮ್ ಇಜ್ಜಿಂಚಿಯಾ ಪಿಂಚೆ ಸಣ್ಣ ತಿಕ್ಕಂಡು ಗೈಸ್ ಅಂದು ಐದಾದ ಪನ್ಪುನಿಯೇ ಮುಳ್ಳು ಒಯ್ತಾನ ಮುಳ್ಳು ತಿಕ್ಕಳ್ ನಿಂಕ್ ಅಪ್ಪ ಜೋಕುಲು ಮತ್ತೆ ಕಲ್ಕೊಂದುಲ್ಲ ಟೀ ಚಾತಿಜ ಪೋಂದುಲ್ಲ ಈಗ ಲೆಫ್ಟ್ ಸೈಡ್ ಅತೆ ನಮ್ಮ ಪೋಪುನು ಪಂಡ ಪೋಪುನು ಕೋಕೋ ಬಂದೆ ಅನ್ ಬೂರ್ವನ ಅಂದ್ ಕೋಳಿ ಉಲೈ ಆಂಡ್ ರೀಚ ಒಂದು ಬತ್ತಾ ಫೈನಲಿ ನಮಗೆ ತಿಕ್ಕಂಡು ನಮ್ಮ ಡೆಸ್ಟಿನೇಷನ್ಗೆ ನಮ್ಮ ಮಾಮತ್ತ ಮಗುತ್ತಲ್ಲ ಪ್ರತಿಭಾ ಎಂತ ಮಾಡ್ತಿದ್ದೀರಿ ನೀವು ಮಗುತ್ತಿದ್ದೀರಾ ಮಗುಪನೆ ಓ ತೋಜಲೆ ಕೋರಿ ಬೆತ್ತ ಇದು ಇವರು ಮನೆಯಲ್ಲಿ ಅಂತೂ ಮಾಡಿರ್ಲಿಕ್ಕಿಲ್ಲ ಇಲ್ಲಿ ಒಂದು ಬಂದ ನಂತರ ಒಂದು ಯಾವಾಗಲೂ ಮಾಡೋದು ಅಂದೆ ಊರಿನ ಕೋರಿ ನಾನಿಚ್ಚಿದ್ದೆ ನಮ್ಮ ಒಟ್ಟಿಗೆ ತಪ್ಪಕ್ಕೆ ಹೋಗ್ತೀನಿ ನಾಗನಡಿ ಮತ್ತೆ ಊರಿದ ಕೋರಿ ಪೂರ ಇಂಚನೆ ದಿಕ್ಕೇಳುಗಳು ಒಂದೇ ಮಲ್ಪುಂಡು ಬೆಂಟದ ಕೋರಿ ಮಾತ್ರ ಗ್ಯಾಸ್ ಇಪ್ಪದೊಂದು ಟೇಸ್ಟ್ ಮುಖ್ಯಲ್ ಒಂದು ಟೇಸ್ಟ್ ಬೇಡ ಉಪ್ಪುಳ ದಿಕ್ಕೇಳು ಪುರ ಮತ್ತೆ
ಅವು ಎಡ್ಡೆ ಹಾಪುನು ಇದು ಗ್ಯಾಸ್ ಅಲ್ಲಿ ನಿಂತಿದ್ದಾರೆ ನೋಡಬೇಕು ಎಷ್ಟು ಪೆರೆ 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 ಅಂದ್ರೆ ಕಾಂಪಿಟೇಷನ್ ಅಲ್ಲ ಈಶು ಈಶು ಇಶು ಕಿಶ್ಕೊಳ್ಳೆ ಇಶು ಕಿಶ್ಕೊಳ್ಳೆ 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 ನೆಟೆ ನೆಟೆ ತಿರ್ತು ಬದಲಿಗೆ ಬಾಬಾ ತುಕ್ಕೆ ಕಿಶ್ಕೊಳ್ಳೆ ಹಾಂ ಏ ಕೈ ಬತ್ಲೆ ಕೈ ಬತ್ಲೆ ಇರ್ ಕೈ ಪತ್ಲಿಕ್ಕೆ ಬಾಬಾ ಕೈ ಪತ್ಲೆ ಕೈ ಪತ್ ನಡ್ತೊಂದು ಬಲೆ ತುಕ ನಡ್ತೊಂದು ಬಲೆ ಒಳ್ಳೆ ನಡ್ತೊಂದು ಬಲೆ ಅಲ್ಲಿ ನಡ್ತೊಂದು ಬಲೆ ಕೈ ಬತ್ತು ನಡ್ತೊಂದು ಬಲೆ ಹಾಂ ವೆರಿ ಗುಡ್ ಗಾಯ್ಸ್ ಇತ್ತೊಂಜಿ ಎನ್ನ ಅಮ್ಮಗೊಂಜಿ ಪಂಡ್ರುಂಡುಗೆ ತೂಕ ಆತ ಅದು ಪಂಡ್ಪೆರಂದು ತೂಕ ಪಂಡ್ಲೆ ಎಕಡೆ ಒಂದು ಮಲವಲ್ಲ ಡೈರೆಕ್ಟ್ ಹಾಕೊಂಡು ಸತ್ಯ ಪಂದು ಅಂತ ಏನು ಕಟ್ಕೊಂಡು ಸೌಜನ್ಯ ಒಂಚೂರು ಚರ್ಚೆ ಚರ್ಚೆದಾಗ ಮಂಡ ಈತ್ನೆಟ್ ಅಂದು ಅದು ದಾಲ ತಿಕ್ಕದಿಜ್ಜತ ಅಂಚ ಯೂಟ್ಯೂಬ್ ಎನ್ನ ಚಾನಲ್ ಉಂಡು ಪ್ರಜ್ಞಾ ಸುವರ್ಣ ಬ್ಲಾಗ್ಸ್ ಅರಿವು ಇವಳು ಕರ್ವ ದಾವಯ ಹೀರೆ ಬಂದೆ
ಗೊತ್ತುಂಟು ಸ್ಟೋರಿ ಬರಲಿ ಗೊತ್ತಾನ ಇಂದು ನಮ್ಮ ಹಿರಿಯ ಅಜ್ಜರಿಗೆ ಅಸರ್ ಫಂಡಂಡ ಒಂಜಿ ಕ್ವಾರ್ಟರ್ಲ ಒಂಜಿ ಪ್ಯಾಕೆಟ್ ಚಕ್ಕುಲಿಲ ಮತ್ತೊಂದು ಬರೋಡು ನಿಗಾಂಟ್ ಹಿರಿಯ ಅಜ್ಜರಿಗೆ ಅಸರ್ ಪನ್ ಪತ್ತ ಕ್ವಾರ್ಟರ್ ಒಂಜಿ ಕೊರೋಡಿ ಒಂದು ಚಕ್ಕುಲಿ ಬೋಡಿ ಸ್ಟಾರ್ಟ್ ಐನು ಪರಂಡ ಆ ಬಂಜುವೇನ ಮರ್ದಗೋಸ್ಕರ ಆರು ಪರೊಂದಿತ್ತೇವೆ ಅಂಡ ಇತ್ತೆ ಪರ್ಪುನಕ್ಲೆ ಹಿಂಗೆ ಪರ್ಪು